ಹಲೋ ಗೈಸ್, ಪೂರೈಗೆ ನಮಸ್ಕಾರ, ಪೂರೈಗೆ ಸ್ವಾಗತ. ಪೂರೆಲ್ಲ ಹುಷಾರುಲ್ಲರ್ತ, ಪೂರೆಲ್ಲ ಸೌಖ್ಯನತ. ನಮಗೆ ಸುಮಾರು ದಿನ ಉಂಡು ವಿಡಿಯೋ ಅನ್ಪಣ್ಣೆ. ನಮ್ಮ ಇನ್ನಿ ಶನಿವಾರ ಈ ಥರ 2 ಗಂಟೆ ಒಂದು ಹೊತ್ತು ನಮ್ಮ ಕಿಡ್ಲೆ ಎಕ್ಸ್ಪೆರಿಮೆಂಟ್ ಮನ್ಪಣೆ. ಹೈಡ್ರೋಜನ್ ಬೆಲೂನ್ ಮನ್ಪಿರೋ ಒಬ್ಬಡೆ ಗಾಯ್ಸ್. ಬಲೆ ವಾ ರೀತಿ ಹೈಡ್ರೋಜನ್ ಬೆಲೂನ್ ಮನ್ಪಣೆ ಅಂದಿಕ್ಲಿ ಕ್ಲಿಯರ್ ಅದು ಪಡ್ದೋರ್ಪೆ ಗಾಯ್ಸ್. ಬಲೆ ಸುಮಾರು ದಿನ ಉಂಡು ಇನ್ನು ಲಾಕ್ಡೌನ್ಲ ಕೆಲವು ರೀತಿಯ ಗಾಡಿ, ಕೆಲವು ರೀತಿಯ ಬಸ್ ಒಂದು ಪೋನುಂಡು, ಜನ ಇಜ್ಜೇರ್ಲ ಅಂಚ ನಮ್ಮ ಕಿಡ್ಲೆ ಎಕ್ಸ್ಪೆರಿಮೆಂಟ್ ಮನ್ಪುಗ ಮತ್ತೆ ನನ್ನ ಕೈಟ್ ಒಂಜಿ ಬಿಯರ್ದ ಕುಪ್ಪಿಂಡು ದಾಯ ಪಂಡು ಕ್ಲಿಯರ್ ಪಂಡು ತೋರ್ಪೆ. ನಮ್ಮ ಇನ್ನು ದಾಯ್ತ ಮನ್ಪೇರು ಒಪ್ಪಣ ಹೈಡ್ರೋಜನ್ ಬೆಲೂನ್. ಫಸ್ಟ್ ನಮ್ಮ ದಾಯ್ತ ಮನ್ಪುಡು ಬಂಡ ಈ ಕುಪ್ಪಿನ ಹಿಂಚ ದಿಡೋಡು ನೆಟ್ ನಮ್ಮ ಅರ್ಧ ನೀರು ದಿಂಜಾವುಡು ತುಳಿ ಈತ್ ನೀರು ದಿಂಜಾವುಂಡು. ಬುಕ್ಕ ಈ ಎಕ್ಸ್ಪೆರಿಮೆಂಟ್ ಮನ್ಪುನಾಗ ನಿಕ್ಲಿ ಪ್ಲಾಸ್ಟಿಕ್ ಕುಪ್ಪಿದೆ ನೀರ ಬಲ್ಲಿ ಏಪಲ ನಮ್ಮ ಗ್ಲಾಸ್ ಬಾಟಲ್ ತೆದರುಡು ಯಾನು ಬಿಯರ್ ಬಾಟಲ್ ತಂದೆ ನಮ್ಮಂದೇನು ಮುಳಿಂಜ ದಿರ್ಕ ಅರ್ಧದ ನೀರು ದಿಂಜದು ಐಟ್ ದಿರ್ಕ ನಮ್ಮ ಐಡ್ದಕ್ಕ ದಾಯ್ತ ಮಾಡ್ಬಿಡು ಪಂಡ ನಿಕ್ಲೆ ಪಂಪೆ ಗಾಯ್ಸ್. ಬೆಲೆ ನಮ್ಮ ದಾಯ್ತ ಮಾಡ್ಬಿಡು ಪಂಡ ಕೈಟ್ ತೋಜುನ ಒಂಜಿ ಅಲ್ಯೂಮಿನಿಯಂ ಫಾಯಿಲ್. ನಮ್ಮ ಅಲ್ಯೂಮಿನಿಯಂ ದಾಯ ಯೂಸ್ ಮಾಡ್ಪಂಡ ಚಿಕನ್ ಪೂರ ಕಟ್ಟ್ಯಾರ ಪಾರ್ಸಲ್ ಕಟ್ಟ್ಯಾರ ಅಂತ ಯೂಸ್ ಮಾಡ್ಪ. ಆ ಒಂಜಿ ಅಲ್ಯೂಮಿನಿಯಂ ಪೇಪರ್ ದೊಂದು ಸೋ ಕೂಡ ಕಲ್ಲಡ್ ಕಟ್ಟೋಡು ಐಡ್ದಕ್ಕ ಈ ಅಲ್ಯೂಮಿನಿಯಂ ಫಾಯಿಲ್ ತೋಣು ಗಿಟ್ಟ ಬತ್ತು ತುಳಿ ಅಲ್ಯೂಮಿನಿಯಂ ಒಂದು ದೇನು ಈ ಕುಪ್ಪಿದೊಳೆ ಇಂಚ ದಿಂಜಾವಡು ಫುಲ್ಲು ದಿಂಜಾವಳೆ ಇದು ನಿಕ್ಲೆ ಮುಳು ತಿಕ್ಕೊಡು ಅಂಗಡಿ ತಿಕ್ಕೊಡು. ಮಾತ್ರ ಅಂಗಡಿ ರೇಟ್ ಜಾಸ್ತಿ. ನಾ ಯಾನೊಳ ಇಲ್ಲ ಬರೀಟು ಬೂರ್ದಿತ್ತೇನೆ ಐಂದ ತಗೊಂಡ್ ಬರ್ತೇನೆ. ನಮ್ಮ ಅದ ಗೋಬಿ ಒಂಚೂರು ಅಂತ ಪಾರ್ಸಲ್ ಮನ್ಪೋತಾ ಐಟು ಬಂದು ತಿಕ್ಕೊಂಡತ ಈ ಅಲ್ಯೂಮಿನಿಯಂದ ಪೇಪರ್ ಫಾಯಿಲ್ ಮನ್ಪೇರ ಅಲ್ಯೂಮಿನಿಯಂ ಫಾಯಿಲ್ ಮನ್ಪೇರಿಂದೇನು ಐದು ಕಮ್ಮ ದಾಯ್ತ ಮಾಡ್ಕೊಂಡು ಪಂಡ ಅಲ್ಯೂಮಿನಿಯಂ ಪೇಪರ್ನು ಕಲ್ಲಡಿ ಕಟ್ಟದು ನಮ್ಮ ನೀರಿಗೆ ಪಾರ್ದಾಂಡು ಕುಪ್ಪಿಗೆ ಪಾರ್ದಾಂಡು ಐದು ನಮಗೆ ಬೋಡನೆ ಡ್ರೈನ್ ಕ್ಲೀನರ್ ಒಂದು ಅಂಗಡಿ ತಿಕ್ಕೊಡು ಒಂದು ಭಯಂಕರ ಡೇಂಜರ್ ಒಂದು ಕೆಮಿಕಲ್ ಒಂಜಿ ಇನ್ನೇ ಜೋಕ್ಲು ಮತ್ತೆ ಯೂಸ್ ಮಾಡ್ಪೇರ ಪಾರ ಬಳಿ ನೆತ್ತೊಂಜಿ ಎಲ್ಲಿಯ ಶಾರ್ಟ್ ವಿಡಿಯೋ ಮಾಂತದೆ ಒಂದು ತೂಲೆ ಬಂಡ ಇಡು ಮಾಂತದೇನು ತುಲೆ ನೆಕ್ ಪುದಾರು ಡ್ರೈನ್ ಕ್ಲೀನರ್ ಮನ್ಪೇರ ಡ್ರೈನೇಜ್ ಕ್ಲೀನ್ ಮನ್ಪೇರ ಅಂತ ಯೂಸ್ ಮಾಡ್ಪೇರು ನೆಕ್ 25 ರೂಪಾಯಿ ಬರ್ಪುಡು. ಇಂದೇನು ಕಟ್ಟು ಮನ್ಪುಡು ಗಾಯ್ಸ್. ಇಂಚ ಕಟ್ಟು ಮಂತ್ ನೋಡಕ್ಕೆ ದಾಯ್ತ ಮನ್ಪುಡು ಪನ್ಪೆನಿಕ್ಲೆ ಬಲಿ ಕಟ್ಟು ಮಂತ್ ನೋಡಕ್ಕೆ ನಮ್ಮ ಒಂಜಿ ಬೆಲೂನ್ ದತ್ತು ನೋಡು ಒಂಜಿ ಮಲ್ಲಾಯನ ಅಡ್ಡಿಪೊಳೆಯನ ಬೆಲೂನ್. ಈ ಬೆಲೂನ್ಗೆ 5 ರೂಪಾಯಿ ನೆಟ್ಟು ಸ್ಟಿಕ್ಕರ್ ಐ ಲವ್ ಯು ಅಂತ ಬರೆದುಂಡು ಇದಕ್ಕೆ 5 ರೂಪಾಯಿ ಬರ್ಪುಂಡು ಈ ಮಲ್ಲ ಬೆಲೂನ್ಗೂ. ಐದಕ್ಕ ನಮ್ಮ ಈ ಡ್ರೈನ್ ಕ್ಲೀನ್ ತುಲೆ ನೇನು ಈ ಬೆಲೂನ್ ದುಲೈ ಪಾಡೋಡು ಗಾಯ್ಸ್. ತುಲೆ ಒಂತೆ ಪಾಡೋಡು ಕೈಕ್ ಜಾಗ್ರತೆ ಅಂದೋಡು ದಯಮಾಡ ಒಂದು ಚೂರು ಕೆಮಿಕಲ್ ಆತ ಇಂಚ ಪಾಡ್ದು ಪಾಡ್ನ ಹಿಡ್ದುಕಮ್ಮ ದಾಯ್ತ ಮಾಡ್ಬಿಡು ಪಂಡ ನೆಕ್ ನಮ್ಮ ಪಾಡ್ಯ ಚೂರು ಕುಡ್ತೊಳ್ಳೆ ಕುಡ್ತು ನಡ್ದಕ್ಕ ನಮ್ಮ ಈ ಕುಪ್ಪಿದ ಕ್ಯಾಪ್ಗೆ ಮೆಲ್ಲ ತಿಕ್ಕವಳು ತಿಕ್ಕ ಹಿಡ್ದುಕ ನೆಗ್ಗಿಂಚ ತೊಯ್ಪೋಡು ತೋಳ ಸರಿ ತೋಳ್ಳೆ ಚೂರು ತಿಕ್ಕ ಹಿಡ್ದುಕ ಮುಳು ಕೆಮಿಕಲ್ ರಿಯಾಕ್ಷನ್ ಹಾಪುಡು ನಿಕ್ಲು ತೂಳೆ ನಿಕ್ಲೆ ತೂಳೆ ನಿಕ್ಲೆ ತೂಲೆ ಗೈಸ್. ಮುಳು ಬೆಲೂನು ಮಲ್ಲೆ ಹಾಪನೋಳೆ ಬೆಲೂನು ಮಲ್ಲೆ ಹಾಪನ ತೂಳೆ ನಿಕ್ಲೆ ತೂಳೆ ಕೆಮಿಕಲ್ ಮತ್ತೆ ಪಚ್ಚೆ ಗ್ಲಾಸ್ ಅದು ಸರಿ ತೋಜಿ ಮುಳು ತಿರ್ತು ತೂಲೆ ಮೂಳು ತೂಲೆ ನಮ್ಮ ಹೈಡ್ರೋಜನ್ ಬೆಲೂನು ಒಂದು ಹಾಪನೋಳೆ ಬೆಲೂನು ಎಲ್ಲ ಹಾಪುಡು ಅವೇ ತೂಲೆ ಜಿಂಜ ಪೊರ್ತು ಬೋಡು ನಮ್ಮ ಪೊರ್ತು ಕರಿ ಹಿಡ್ದುಕೊತು ಕತುಲೆ ಮೂಳು ತುಲೆ ಕೆಮಿಕಲ್ ರಿಯಾಕ್ಷನ್ ಅಪ್ನೆ ನಮ್ಮ ಹೈಡ್ರೋಜನ್ ಫಾರ್ಮಾ ಒಂದುಂಡು ತೂಲೆ ಹೈಡ್ರೋಜನ್ ಫಾರ್ಮಾ ಒಂದುಂಡು ಸರಿ ತೂಲೆ ಗೈಸ್ ನಿಕ್ಲು ಕ್ಲಿಯರ್ ತೂಲೆ ಬುಗ್ಗೆ ಬೆಲೂನು ಮಲ್ಲ ಒಂದುಂಡು ನಮ್ಮ ಚೂರು ಮಲ್ಲ ಹಿಡ್ದುಕ ನೆನ್ ಸೆಟ್ ಮಾಡ್ಬೇಕ ಗೈಸ್. ಬಲೆ ಮುಳು ತುಲೆ ಹಲೋ ಗೈಸ್. ಈ ಒಂತೆ ಹೊರತು ಕರಿದಾನಾಗ ಬೆಲೂನು ಈತ್ ಮಲ್ಲಾಂಡ್ ನಮ್ಮ ತುಲೆ ಅಲ್ಯೂಮಿನಿಯಂ ಪೂರ ಕರದು ಪೋತುಂಡು ನಿಕ್ಲೆ ತೂಲೆ ಕಲ್ಲು ಮಾತ್ರ ತೋಜುಂಡು ನಮ್ಮ ಮಡ್ಡು ಕಲ್ಲು ಮಾತ್ರ ತೋಜುಂಡು ಚೂರುಡೆ ಎಲ್ಲೆಡೆ ರಿಯಾಕ್ಷನ್ ಒಂದುಂಡು ಯಾಕಡೆ ಫುಲ್ಲ ಒಂದಿತ್ತುಂಡು ಇತ್ತ ಚೂರು ರಿಯಾಕ್ಷನ್ ಒಂದುಂಡು ನಮ್ಮಂದೆ ಈ ಬೆಲೂನು ದೆಪ್ಪುಗ ಎಣ್ಣೆ ಕಡೆ ಪಂಡ ಇಟ್ಲಿ ಪ್ಲಾಸ್ಟಿಕ್ ಕುಪ್ಪಿದೆ ನೋಡು ಚಿನ್ ದಾಯ ಪಂಡ ಭಯಂಕರ ಬೆಚ್ಚುಂಡು ಗೈಸ್. ನಿಕ್ ಪತ್ತು ತೂಲೆ ಕೊದಿಪ್ಪುಂಡು ಎಡ್ಡೆ ಕೊದಿತ್ತೊಂದುಂಡು ಗೈಸ್. ಅಡ್ಡಿಪೊಲಿಟೆ ಬೆಚ್ಚ ಒಂದುಂಡು ಎಡ್ಡೆ ಈಟ ಆದುಂಡು ಇತ್ತ ಚೂರು
ಅರತ್ತದುಂಡು ಎಕಡೆ ಎಡ್ಡೆ ಬೆಚ್ಚೆತ್ತುಂಡು ಐಕ್ ಬಣ್ಣೆ ನಿಕ್ಲು ಗ್ಲಾಸ್ ಬಾಟಲ್ ದೆತೊಳ್ಳೆ ಪ್ಲಾಸ್ಟಿಕ್ ಬಾಟಲ್ ದೆತ ನೋಡ್ಚಿ ಪಂಡದು ಬೆಲೂನ್ ಈತ್ ಮಲ್ಲೆ ಹತ್ತಿಂಡು ದೂದ ಈ ಬೆಲೂನ್ ನಮ್ಮ ಹೈಡ್ರೋಜನ್ ಬೆಲೂನ್ ಅಂಚನೆ ಪೋಪುಣ ತೂಕ ಗೈಸ್ ಬಲೆ ಹೈಡ್ರೋಜನ್ ಬೆಲೂನ್ ಮಾಡ್ಪೇರ್ ಪೋಯ ಅವು ಸಾಧಾರಣ ಸಕ್ಸಸ್ ಆಂಡ್ ಹೈಡ್ರೋಜನ್ ಬೆಲೂನ್ ಮಿತ್ತು ಒಪ್ಪುಣ ಗೊತ್ತುಜಿ ಗೈಸ್ ನಿಕ್ಲೆ ತೂಲೆ ಮೆಲ್ಲ ಮೆಲ್ಲ ತೂಲೆ ಈತ್ ಮಲ್ಲೆ ಹತ್ತಿಂಡು ನಮ್ಮ ಒಂಜಿ ಬಲ್ಲದ ತಂದು ನೆನೆ ಕಟ್ಟಿಕ ಗೈಸ್ ನಮ್ಮ ಹೈಡ್ರೋಜನ್ ಬೆಲೂನ್ ಅಲ್ಯೂಮಿನಿಯಂ ಪಾಡಿ ಆತ ಪೂರ ಕರದ ಕಲ್ಲು ಮಾತ್ರ ಹೊರಿತೀನಿ ಗೈಸ್ ಒಂಜಿ ಬಲ್ಲದ ತಂದು ಈ ಬೆಲೂನ್ ಒಂಜಿ ಮುದೇಲಿದ್ದು ಕಟ್ಟುಗ ಚೂರು ಮಿತ್ತು ಕಟ್ಟುಗ ದಾಯ್ತಾ ಅಪ್ಪನು ಗೊತ್ತುಜಿ ಮಿತ್ತು ಪೋಂದೇನ ಚಾನ್ಸ್ ಪೋಂಡ ನಮ್ಮ ಲಕ್ಕಿ ನಮ್ಮ ಸಕ್ಸಸ್ ಅಪ್ಪ ಎಲ್ಲ ಇಂಚ ಕಟ್ಟದು ನಮ್ಮ ರಿಯಾಕ್ಷನ್ ಪೂರ ಪೋತುಂಡು ಮುಗಿತ್ತುಂಡು ನಮ್ಮೆಲ್ಲ ಇಂಚ ಕಟ್ಟೋಡು ಗಾಯ್ಸ್ ನಮ್ಮ ಹೈಡ್ರೋಜನ್ ಬೆಲೂನ್ ಮಂತ ತುಲೆ ನಿಕ್ಲೆ ತುಲೆ ಮೆಲ್ಲ ಪಂದುನೆ ತುಲೆ ಪತೊಲೆ ತುಲೆ ತುಲೆ ಪಂದುನೆ ತುಲೆ ಚೂರು ಮಿತ್ತಿರೋಣ ಏನ ಆಡವುಜಿ ತುಲೆ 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 అయినాతే ಬಂದುನೆ ಒಂಜಿ ಎಲ್ಲಿ ಎಕ್ಸ್ಪೆರಿಮೆಂಟ್ ದೊಡ್ಡ ಮಿತ್ತು ಅಪ್ಪನ ಗೊತ್ತುಜಿ ಆಂಡ ಟ್ರೈ ಮಂತ್ ತುಯ್ಯ ಈತ ಆಂಡ್ అయినాತೆಗೆ ಬೆಲೂನು ಮೆಲ್ಲನೆ ಬುಲ್ಲುಂಡು ಈತ ಮಲ್ಲೆ ಆಂಡ್ ಅಂತ ವೃತ್ತಾನ ನಿಕ್ಲೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಳೆ ಇಷ್ಟ ಡಿಸ್ಲೈಕ್ ಮಾಡ್ಬಿಳೆ ಸಬ್ಸ್ಕ್ರೈಬ್ ಏನು ಗಿಟ್ಟ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಳೆ ಅದುಂಟ ಪೂರ ಎಲ್ಲ ಇಂತ ಒಂಜಿ ಕುಟ್ಟಿ ಹೈಡ್ರೋಜನ್ ಎಕ್ಸ್ಪೆರಿಮೆಂಟ್ ಗುಡ್ ಬೈ ಪಡೊಂದು ಎಲ್ಲ ತುಕ್ಕ ಗಾಯ್ಸ್ ಬಾಯ್ ಬಾಯ್